నమస్తే. ఏం చోళ్ళరమత? Welcome to Tulu Conversation Lesson Part 9. ಓಕೆ, ಇವಾಗ 9ನೆಯ ಪಾಠಕ್ಕೆ ಹೋಗೋಣ. ನಾನು ಸ್ಕ್ರೀನ್ ಶೇರ್ ಮಾಡ್ತೇನೆ. ವಿಂಡೋಸ್. ಓಕೆ, ಸ್ಟಾರ್ಟ್. ಓಕೆ, ಲೆಸನ್ ನಂಬರ್ 9, ಕನ್ವರ್ಸೇಷನ್ 1. ನಿನ್ನೆ ನೀವು ಮನೆಯಲ್ಲಿ ಇದ್ರಾ? ಮನೆಯಲ್ಲಿ ಇದ್ರಾ? ಇದ್ದೀರಾ? ಇದ್ರಾ? ಓಕೆ. ಕೋಡೆ ಈರು ಇಲ್ಲಲು ಇತ್ತರ. ಇಲ್ಲಲು ಇತ್ತರ. ಇಲ್ಲು ಇಲ್ಲಲು ಇತ್ತರ. ಇಲ್ಲಲಿತ್ತರ. ಇಲ್ಲ, ನಾನು ಮನೆಯಲ್ಲಿ ಇರ್ಲಿಲ್ಲ. ಇಜ್ಜಿ ಯಾನು ಇಲ್ಲಡು ಇಜ್ಜಂಡ್. ಇಲ್ಲಡು ಇಜ್ಜಂಡ್. ಮತ್ತೆ ಎಲ್ಲಿದ್ರಿ? ಬುಕ್ಕ ಓಲಿತ್ತರು. ಎಲ್ಲಿ? ಓಲು ಇತ್ತರು. ನಾನು ನನ್ನ ತೋಟದಲ್ಲಿದ್ದೆ. ಯಾನು ಎನ್ನ ತೋಟೊಡು ಇತ್ತೆ. ತೋಟೊಡು ಇತ್ತೆ. ಸಂಜೆಯವರೆಗೆ ಅಲ್ಲಿದ್ರಾ? ಸಂಜೆವರೆಗೆ. ಬಯ್ಯ ಮುಟ್ಟ ವರೆಗೆ. ಮುಟ್ಟ. ಬಯ್ಯ ಮುಟ್ಟ ಅಲ್ಪ ಇತ್ತರ. ಅಲ್ಲಿ ಇದ್ರ. ಹೌದು, ಸಂಜೆವರೆಗೆ ಅಲ್ಲಿದ್ದೆ. ಅಂದ್ ಬಯ್ಯ ಮುಟ್ಟ ಅಲ್ಪ ಇತ್ತೆ. ಅಲ್ಪ ಇತ್ತೆ. ನಿಮ್ಮ ತಂದೆ ಎಲ್ಲಿದ್ರು? ಈರಿನ ಅಮ್ಮೆರು ಓಲಿತ್ತೇರು. ಅವರು ಮನೆಯಲ್ಲಿದ್ರು. ಆರು ಇಲ್ಲಲು ಇತ್ತಿರು. ಅವರು ಮನೆಯಲ್ಲೇ ಇದ್ರು. ಮನೆಯಲ್ಲೇ ಇದ್ರು ಅಂದ್ರೆ ಆರು ಇಲ್ಲಲೇ. ಇಲ್ಲಲೇ ಇತ್ತೇರು. ಇಲ್ಲಲಿತ್ತಿರು. ಮನೆಯಲ್ಲಿದ್ರು. ಮನೆಯಲ್ಲೇ ಇದ್ರು. ಇಲ್ಲಲೇ ಇತ್ತಿರು. ಓಕೆ. ಕನ್ವರ್ಸೇಷನ್ 2. ನಮ್ಮ ಗುದ್ಲಿ ನಿನ್ನೆ ಎಲ್ಲಿತ್ತು? ಗುದ್ಲಿ. ಓಕೆ. ಗುದ್ಲಿ ಅಂದ್ರೆ ಹಾರ. ಹಾರೆ ಅಂತ ಹೇಳ್ತೇವಲ್ಲ, ಕೊಟ್ಟು. ಓಕೆ. ಎಂಕ್ಲಿನ ಕೊಟ್ಟು ಅಂದ್ರೆ ಕೊಟ್ಟು ಹಾರೆ. ಕೋಡೆ ಓಲಿ ಇತ್ತುಂಡು. ಓಕೆ. ಎಂಕ್ಲಿನ ಕೊಟ್ಟು ಕೋಡೆ ಓಲು ಇತ್ತುಂಡು. ದಿಸ್ ನಪುಂಸಕಲಿಂಗ, ನ್ಯೂಟ್ರಲ್ ಜೆಂಡರ್. ಓಲು ಇತ್ತುಂಡು. ಇತ್ತುಂಡು, ಬತ್ತುಂಡು, ಪೋಂಡು. ಇದು ನಪುಂಸಕಲಿಂಗಕ್ಕೆ ಹಾಕುವಂಥದ್ದು. ಓಲು ಇತ್ತುಂಡು. ಓಕೆ. ಅದು ತೋಟದಲ್ಲಿತ್ತು. ಅವು ತೋಟೋಡು ಇತ್ತುಂಡು. ತೋಟದಲ್ಲಿ ಎಲ್ಲಿತ್ತು? ತೋಟೋಡು ಓಲಿತ್ತುಂಡು. ಬಾವಿ ಮತ್ತು ಕಾಲುವೆ ಮಧ್ಯದಲ್ಲಿತ್ತು. ಓಕೆ. ಬಾವಿ ಅಂದ್ರೆ ಗುವೆಲು. ಗುವೆಲು, ಉಗ್ಗಿಲು ಅಂತ ಹೇಳ್ತೇವೆ. ಮತ್ತು ಬುಕ್ಕ ಕಾಲುವೆ. ಕಾಲುವೆ ಅಂದ್ರೆ ಕನಿ. ಕನಿಟ್ಟು ಕನಿತ ನಡುಟು ಇತ್ತುಂಡು. ಮಧ್ಯ ಅಂದ್ರೆ ನಡು. ನಡುಟು ಇತ್ತುಂಡು. ಗುವೆಲು ಬುಕ್ಕ ಕನಿತ ಮಧ್ಯೋಡು ಇತ್ತುಂಡು. ಓಕೆ. ಈಗ ಕಣಿವೆ ಅಂತ ಹೇಳ್ತೇವಲ್ಲ, ಕಾಲುವೆ. ಚಂದು ಕನಿ. ಕನಿ ಹೋಗಿ ಸ್ವಲ್ಪ ದೊಡ್ಡದಕ್ಕೆ ತೋಡುಗೆ ಸೇರುತ್ತೆ. ತೋಡು ಅಂದ್ರೆ ನದಿಕ್ಕಿಂತ ಸಣ್ಣ. ಇದು ತೋಡು. ತೋಡು ಆದ್ಮೇಲೆ ತಾರ್ ಅಂತ ಬರ್ತದೆ, ಅದಕ್ಕಿಂತ ಸ್ವಲ್ಪ ದೊಡ್ಡದು. ಓಕೆ. ತಾರ ಆದ್ಮೇಲೆ ನದಿ, ಸುದೆ. ಸುದೆ. ಓಕೆ. ಕನಿ, ತೋಡು, ತಾರ್, ಸುದೆ. ಓಕೆ. ಇದು ನದಿಗೆ ಸಂಬಂಧಪಟ್ಟದ್ದು, ನೀರು ಹರಿಯುವಿಕೆಗೆ ಸಂಬಂಧಪಟ್ಟದ್ದು. ಓಕೆ. ಸರಿ, ಅದನ್ನ ತಗೊಳ್ಳಿ. ಬೇಗ ಬನ್ನಿ, ಹೊತ್ತಾಯ್ತು. ಸರಿ, ಐನ್ ದೆತೋನಿ. ತಗೊಳ್ಳಿ, ದೆತೋನಿ. ಬೇಗ ಬಲೆ. ಪೊರ್ತಾಂಡ್. ಹೊತ್ತು ಆಯ್ತು. ಪೊರ್ತು ಆಯ್ತು. ಪೊರ್ತು ಆಂಡ್. ಓಕೆ. ಕನ್ವರ್ಸೇಷನ್ 3. ಹೋದ. ಇದು ಹೋದ ವರ್ಷ ನೀವು ಎಲ್ಲಿದ್ರಿ? ಹೋದ ವರ್ಷ. ಕರಿ ವರ್ಷ. ಕರಿನ ವರ್ಷ. ಕರಿದ ವರ್ಷ. ಕರಿ ವರ್ಷ ಈರು ಓಲಿತ್ತರು. ಹೋದ ವರ್ಷ ನಾನು ಹಳ್ಳಿಲಿದ್ದೆ.
ಹೋಯಿನ ವರ್ಷ ಏನು ಹಳ್ಳಿಡ್ ಇತ್ತೆ ಅಥವಾ ಊರುಡು ಇತ್ತೆ. ನಿಮ್ಮ ಮಕ್ಕಳು ಎಲ್ಲಿ ಇದ್ರು? ನಿಗ್ಲಿನ ಈರ್ನ ಜೋಕುಲು ಓಲು ಇತ್ತೆರು, ಓಲು ಇತ್ತೆರು ಬಹುವಚನ, ಇತ್ತೆರು ಬತ್ತೆರು ರು ಎಂಡಾಗುತ್ತಲ್ಲ, ಬಹುವಚನಕ್ಕೆ ಎಂಡಾಗುತ್ತೆ. ಎಲ್ಲಿದ್ರು? ಓಲು ಇತ್ತೆರು, ಅವರು ಈ ಊರಲ್ಲೇ ಇದ್ರು, ಹಗ್ಲು ಈ ಊರುಡೆ ಇತ್ತೆರು. ಇಲ್ಲಿ ಸ್ಕೂಲಲ್ಲಿದ್ರ? ಮೂಲು ಸ್ಕೂಲುಡು ಇತ್ತೆರ, ಸ್ಕೂಲುಡು ಇತ್ತೆರ, ಮೂಲು ಸ್ಕೂಲ್ ಇತ್ತೆರ. ಅಂದ್ ಸ್ಕೂಲು ಹಾಸ್ಟೆಲ್ ಅಲ್ಲಿ ಇದ್ರು. ಅಂದ್ ಸ್ಕೂಲು ಹಾಸ್ಟೆಲ್ಡ್ ಇತ್ತೆರು, ಹಾಸ್ಟೆಲ್ಡ್ ಇತ್ತೆರು. ಓಕೆ, ಇದು ಫಾಸ್ಟ್ ನಿಮ್ಗೆ ರೆಕಗ್ನಿಷನ್ ಮಾಡಬೇಕು. ಹಾಸ್ಟೆಲ್ಡ್ ಇತ್ತೆರು, ಹಾಸ್ಟೆಲ್ಡ್ ಇತ್ತೆರು. ಓಕೆ, ಇನ್ನು ವೊಕ್ಯಾಬುಲರಿ. ಗುದ್ಲಿ ಅಂದ್ರೆ ಕೊಟ್ಟು, ಹಾರೆ. ಬಾವಿ, ಉಗ್ಗೆಲು ಅಥವಾ ಗುವೆಲು. ಕೆರೆ, ಪಲ್ಲ. ಪಲ್ಲ ಅಂದ್ರೆ ಈ ಗುಡ್ಡದಲ್ಲೆಲ್ಲ ಹಳ್ಳ ಇರುತ್ತಲ್ಲ, ಅದು ಪಲ್ಲ ಅಂತ ಹೇಳ್ತಾರೆ. ಬಾವಿ, ಬಾವಿಗೆ ಗುವೆಲ್ ಅಂತ ಹೇಳೋದು. ಅದಾದ್ಮೇಲೆ ಕೆರೆ. ಕಾಲುವೆ, ಕನಿ. ತೋಟ, ತೋಟ. ಗದ್ದೆಗೆ ಕಂಡ ಅಂತ ಹೇಳೋದು, ಕಂಡ, ಗದ್ದೆಗೆ ಕಂಡ ಅಂತ ಹೇಳೋದು. ಗುಡ್ಡ, ಗುಡ್ಡೆ. ಓಕೆ, ಬೈಲು, ಬೈಲು, ಮಜಲು, ಆ ಥರ ಇನ್ನು ಬೇರೆ ಬೇರೆ ಬರುತ್ತೆ, ಅದು ಆಮೇಲೆ ನೋಡೋಣ. ಹಳ್ಳಿ, ವಿಲೇಜ್. ಹೊತ್ತು, ಪೊರ್ತು. ಹಳ್ಳಿ, ಹಳ್ಳಿನಿ. ಊರು, ವಿಲೇಜ್, ಊರು. ಹೊತ್ತು, ಪೊರ್ತು. ಸಂಜೆ, ಬಯ್ಯ. ಮಧ್ಯಾಹ್ನ, ಮಧ್ಯಾಹ್ನ. ಮತ್ತೆ ಬುಕ್ಕ. ಬೇಗ, ಬೇಗ. ಬನ್ನಿ, ಬಳಿ, ತಗೊಳ್ಳಿ, ದೆತೊನಿ. ಓಕೆ, ಎಕ್ಸಸೈಸ್. ನೆಗೆಟ್ ದ ಫಾಲೋವಿಂಗ್. ನೆಗೆಟ್ ಆಗಿ ಹೇಳ್ಬೇಕು ನೀವು ಅದನ್ನು, ಅಥವಾ ಕ್ವಶನ್ ರೂಪ ಅಥವಾ ಋಣಾತ್ಮಕವಾಗಿ ಹೇಳಬೇಕು. ಓಕೆ, ಹೋದ ವರ್ಷ ನಾನು ಬೆಂಗಳೂರಲ್ಲಿದ್ದೆ. ಹೋಯಿನ ವರ್ಷ ಏನು ಬೆಂಗಳೂರು ಇತ್ತೆ. ಹೋಯಿನ ವರ್ಷ ಏನು ಬೆಂಗಳೂರು ಇತ್ತುಜಿ, ಆ ಥರ. ಇತ್ತೆ, ಇತ್ತುಜಿ. ಓಕೆ, ಇದು ನಿಮ್ಗೆ ಬಿಟ್ಟದ್ದು. ಡೌಟ್ ಇದ್ರೆ ಕ್ವಶನ್ ಅಲ್ಲಿ ಕೆಳಗೆ ಹಾಕಿ, ಇಲ್ಲಿ ಡಿಸ್ಕ್ರಿಪ್ಷನ್ ಕೆಳಗಡೆ ನೀವು ಕ್ವಶನ್ ಹಾಕಿ. ಓಕೆ, ನಿಮ್ಗೆ ಗೊತ್ತಿದ್ದನ್ನು ಕೂಡ ನೀವು ಅಲ್ಲೇ ಬರೆದು ಹಾಕಿ. ನಿಮ್ಮ ಕಾರು ನಿನ್ನೆ ಆಫೀಸ್ ಮುಂದೆ ಇತ್ತು. ಈರ್ನ ಕಾರು ಕೋಡೆ ಆಫೀಸ್ದ ಎದುರು ಇತ್ತುಂಡು. ಕಮಲ ನಿನ್ನೆ ರಾತ್ರಿ ನಮ್ಮ ಮನೆಯಲ್ಲಿದ್ರು. ಕಮಲ ಕೋಡೆ ರಾತ್ರಿ ಎಂಕ್ಲೆನ ಇಲ್ಲಲಿತ್ತೆರು. ನಿನ್ನೆ 10 ಗಂಟೆಗೆ ನೀವು ಬಸ್ ಸ್ಟ್ಯಾಂಡಿನಲ್ಲಿದ್ರಾ? ಕೋಡೆ 10 ಗಂಟೆಗೆ ಈರು ಬಸ್ ಸ್ಟ್ಯಾಂಡ್ ಇತ್ತರ. ನಾನು ನಿನ್ನೆ ಸಂಜೆ ಲಾಲ್ಬಾಗಲ್ಲಿದ್ದೆ. ಯಾನು ಕೋಡೆ ಬೈಯಗ್ ಲಾಲ್ಬಾಗುಡ್ ಇತ್ತೆ. ಓಕೆ, ಕನ್ವರ್ಟ್ ದ ಫಾಲೋಯಿಂಗ್ ಸೆಂಟೆನ್ಸ್ ಇಂಟು ಪಾಸ್ಟ್ ಟೆನ್ಸ್ ಆಗಿ. ಓಕೆ, ಆ ಪುಸ್ತಕ ಮನೆಯಲ್ಲಿದೆ. ಓಕೆ, ಆ ಪುಸ್ತಕ ಮನೆಯಲ್ಲಿದೆ, ಕರೆಂಟ್ ಆಗಿ ಮನೆಯಲ್ಲಿದೆ. ಆ ಪುಸ್ತಕ ಮನೆಯಲ್ಲಿ ಇತ್ತು ಮಾಡ್ಬೇಕು ಅದನ್ನು, ಇಟ್ ವಾಸ್ ದೇರ್. ಓಕೆ, ಆ ಪುಸ್ತಕ ಇಲ್ಲಲು ಇತ್ತುಂಡು, ಪಾಸ್ಟ್ ಟೆನ್ಸ್. ಓಕೆ, ಆ ಥರ ಉಳಿದನ್ನು ನೀವು ಮಾಡಬೇಕು. ಮೇಷ್ಟ್ರು ಕ್ಲಾಸಲ್ಲಿಲ್ಲ, ಮೇಷ್ಟ್ರು ಕ್ಲಾಸಲ್ಲಿ ಇಜ್ಜಿರು. ಅವರು ಸಂಜೆ ಹೊತ್ತು ಆಫೀಸಲ್ಲಿರ್ತಾರೆ. ಆರು ಬಯ್ಯದ ಪೊರ್ತುಗು ಆಫೀಸಡಿಪ್ಪೆರು. ನಾಯಿ ಮರಿಗಳು ಮೈದಾನದಲ್ಲಿವೆ. ನಾಯ್ದ ಕಿನ್ನಿಳು. ಮೈದಾನ ಅಂದ್ರೆ ಗ್ರೌಂಡ್ಗೆ ಮೈದಾನ ಅಂತ ಆಟದ. ಓಕೆ, ಮೈದಾನ ಅಂತಾನೆ ತಗೊಳ್ಳಿ ಈಗ. ಗ್ರೌಂಡ್ ಹುಲ್ಲ. ಓಕೆ,
ನಾನು ಬೆಂಗಳೂರಲ್ಲಿ ಇಲ್ಲ. ಯಾನು ಬೆಂಗಳೂರುಡು ಇಜ್ಜಿ. ಯಾನು ಬೆಂಗಳೂರುಡು ಇಜ್ಜಿ. ಇದನ್ನು ನೀವು ಏನು ಮಾಡಬೇಕು, ಕನ್ವರ್ಟ್ ಮಾಡಬೇಕು ಪಾಸ್ಟ್ ಟೆನ್ಸ್ಗೆ. ಓಕೆ ಓಕೆ, ದಿಸ್ ಇಸ್ ದ ಎಂಡ್ ಆಫ್ chapter 9. Okay, if you have any doubt ನೀವು ಕೆಳಗೆ ಕಮೆಂಟ್ ಮಾಡಿ. ಪ್ಲೀಸ್ ಕಮೆಂಟ್ the assignment, share, like and forward this video. Thank you.